ಕುಡ್ಲದಕುಲು ಈಸ್ ಅ ಇಮೋಷನ್. HPR ಫಿಲ್ಮ್ಸ್ ಬ್ಯಾನರ್ಡ್ ಪುಳಿಮುಂಚಿ ಪನ್ಪಿನ ಸೂಪರ್ ಹಿಟ್ ಸಿನಿಮಾ ನಿರ್ದೇಶನ ಮಲ್ತಿನ ತ್ರಿಶೂಲ್ ಶೆಟ್ಟಿ ತನ್ನ ಹೊಸ ಚಿತ್ರ ಕಂಕನಾಡಿದ ಮುಹೂರ್ತನು ಗಡ್ದಡ್ ಮಲ್ದೇರು. ಉರ್ವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ನಡತಿನ ಮುಹೂರ್ತದ ಲೇಸಿಡ್ ಶಾಸಕರಾಯಿನ ಐವನ್ ಡಿಸೋಜಿಯರ್ ಕ್ಲಾಪ್ ಮಲ್ದೇರು. ಪತ್ರಕರ್ತರಾಯಿನ ಪ್ರಕಾಶ್ ಪಾಂಡೇಶ್ವರ್ ಕ್ಯಾಮರಾ ಚಾಲನೆ ಮಲ್ದೇರು. ತುಳು ಅಕಾಡೆಮಿ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್, ಕೊಂಕಣಿ ಅಕಾಡೆಮಿ ಅಧ್ಯಕ್ಷರಾಯಿನ ಜೋಕಿಮ್ ಸ್ಟ್ಯಾನಿ ಆಳ್ವರಿಸ್, ಕಲಾವಿದರಾಯಿನ ಅರವಿಂದ್ ಬೋಳಾರ್ ಸೇರಿದಿನಂಚನೆ ಬಾಲಕೃಷ್ಣ ಶೆಟ್ಟಿ, ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ, ರಾಹುಲ್ ಅಮೀನ್, ಮಾಸ್ಟರ್ ಫ್ಲವರ್ ಫಕೀರಬ್ಬ, ನವ್ಯ ಪೂಜಾರಿ, ಲಂಚುಲಾಲ್, ರೋಷನ್ ಶೆಟ್ಟಿ, ನವೀನ್ ಸಾಲಿಯನ್ ಮಲ್ಪೆ, ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಇಂಚ ಪುದರ್ ಪೋಯಿನ ಬಿನ್ನೆರೆನ ನಡುಟು ಲೇಸ್ ಪೊರ್ಲುಡೆ ನಡತಂಡು. ಕಂಕನಾಡಿ ಸಿನಿಮಾದ ನಿರ್ಮಾಣಗ್ ಹರಿಪ್ರಸಾದ್ ರೈ ಕಾಸು ಪಾಡೊಂದುಲ್ಲೇರು. ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶನದ ಈ ಸಿನಿಮಾಗು ನನ್ನಲ ಕಲಾವಿದರನ ಆಯ್ಕೆ ಕಂಪ್ಲೀಟ್ ಆತಜಿ. ಮಯೂರ್ ಆರ್ ಶೆಟ್ಟಿ ಕ್ಯಾಮರಾ ವರ್ಕ್, ಕಿಶೋರ್ ಕುಮಾರ್ ಶೆಟ್ಟಿ ಮ್ಯೂಸಿಕ್ ಈ ಸಿನಿಮಾದ ಹೈಲೈಟ್ ಆಯರಂಡು. ಕಂಕನಾಡಿ ಪುದರ್ ಕೇನ್ನಗನೆ ಕುಡ್ಲದಕ್ಲೆನ ಮನಸ್ಸಡು ಒಂಜಾತು ಸಂಶಯಲು ಸೃಷ್ಟಿಯಾಪಿನಿ ಸಹಜ. ಆಂಡ ಒಂದು ಕಂಕನಾಡಿ ಪನ್ಪಿನ ಜಾಗಗ್ ದಾಲ ಹಾಲು ಪುದರ್ ಬರಂದಿಲೆಕ್ಕ ಏರೆನ ಮನಸ್ಸಲ ಬೇಜಾರ್ ಮಲ್ಪಂದಿಲೆಕ್ಕ ಮಲ್ದಿನ ಕತೆ ಪನ್ಪಿನ ಭರವಸೆನ ನಿರ್ದೇಶಕರು ಕೊಡ್ತೇರು. ತ್ರಿಶೂಲ್ ಶೆಟ್ಟಿನ ದುಂಬುದ ಪಿಕ್ಚರ್ ಪುಳಿಮುಂಚಿ ತೂಯಿನಕ್ಲೆಗ್ ಬೇರೆನ ಟ್ಯಾಲೆಂಟ್ದ ಮಿತ್ತು ಮಸ್ತ್ ನಂಬಿಕೆ ಉಂಡು. ಲೇಸಿಗ್ ಬಿನ್ನೆರಾದ ಬೈದಿನ ತೆಲಿಕೆದ ಬುಳ್ಳಿ ದೇವದಾಸ್ ಕಾಪಿಕಾಡೇರನ ಪಾತ್ರಲ ಅಂಚನೆ ಇತ್ತಂಡೆ. ತ್ರಿಶೂಲ್ ಅಂಚಿನ ಕಲಾವಿದರಿಗೆ ಮುಲ್ಪ ಎಡ್ಡೆ ಭವಿಷ್ಯ ಉಂಡು ಪಂಡದು ಎಡ್ಡೆ ಪಾತಿರದೇರೆ. ಮಾಂತೆರೆನೆಲ್ಲ ನಿರೀಕ್ಷೆ ಇತ್ತೆ ಕಂಕನಾಡಿ ಸಿನಿಮಾದ ಮಿತ್ತು ಉಂಡು.
ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನ ಕುಸಲ್ ದರಸೆ ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲಲಕ್ಕಲು ಪಂಡಿಗೆ ಕುಡ್ಲಡಿದ್ನಾಗಲೇ ಕುಡ್ಲಲಕ್ಕಲು ಪಂಡ ಗೊತ್ತಾಪು ವಿದಾಯ ಬೈವಾಗ ಕುಡ್ಲಲಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರ್ಲ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲಲಕ್ಕಲ್ನ ಭಾವನೆಲು ಕುಡ್ಲಲಕ್ಕಲು ಕಲಾವಿದರು ಕುಡ್ಲಲಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲಲಕ್ಕಲು ಮೂಲ ಎಂಜಿನ ಮಂತೊಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತ್ತನ ಬಿದಾಯ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡ ಗಂಟೆ ನಾಲ್ಕೇರಂದ ಅಕಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಲಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ರೇಟ್ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇರೆ ಚಾನಲ್ ವರ್ಕ್ ಮಾಡ್ಕೊಂಡಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಬೇರೆ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಲಕ್ಕಲು ನಮಸ್ತೆ. Kudla International City, Kudla Dakul is our emotion. Please like, subscribe and share this channel. Thank you. ಕುಡ್ಲದಾಗಲೇ ನಮ್ಮ ಇಮೋಷನ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಲೈಕ್ ಇಟ್. Kudla is our city. Kudla Tulu is our emotion. Kudla Tulu.